ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂಡು 23/6/20 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಶುಕ್ಲನಿಕಲು ಮಹಾನ್ ಸೌಭಾಗ್ಯಶಾಲಿ ಆದುಲ್ಲಾರು. ದಯಪಂಡ ಭಗವಂತನಿಕಲಿಗೆ ಇಂಚಿನ ವಿದ್ಯೆಯನ್ನು ಓದವಿರು. ಒಯ್ನು ಇಡಿಮುಟ್ಟಗಲ ಓವಿ ಋಷಿಮುನಿಕುಲ್ಲ ಓದಿಸಿರು. ಪ್ರಶ್ನೆ: ಡ್ರಾಮದವ ಪೂರ್ವ ನಿಶ್ಚಿತನೋ ನಿಕಲು ತಿಳಿಯೊಂದರು ಅಂಡ ಪ್ರಪಂಚದ ಮನುಷ್ಯರಿಗೆ ಗೊತ್ತಿಚ್ಚು. ಉತ್ತರ: ಈ ರುದ್ರಜ್ಞಾನ ಯಜ್ಞರದು ವಿನಾಶದ ಜ್ವಾಲೆ ಪ್ರಜ್ವಲಿತ ಅಂಡ್ ಪನ್ಪೋ ನಿಕಲಿ ತಿಳಿದನು. ಇತಿ ಇಡೀ ಪ್ರಪಂಚ ಹಿಂದೆಟ್ಟು ಸಹ ಅದು ಬಿಡ್ಕೊಂಡು ಈ ಡ್ರಾಮದ ಪೂರ್ವ ನಿಶ್ಚಿತನು ಏರ್ಲ ಕಲಿಪರೆ ಸಾಧಿಸಿ ಇದು ಇಂಚಿನ ಅಶ್ವಮೇಧ ಅವಿನಾಶಿ ರುದ್ರ ಯಜ್ಞ ಆದಂಡು. ಒಯ್ಟ್ ಮಾತ ಸಾಮಗ್ರಿಲು ಸಹ ಹಾಪುಂಡು ಕುಡ ಇಂಕುಲು ಈ ಪತಿತ ಪ್ರಪಂಚದ ಬರ್ಪುಜ ಇಂದಕ್ಕೆ ಈಶ್ವರನ ಲೀಲೆ ಬಂದು ಪನ್ಪುಚೇರು. ಡ್ರಾಮದ ಲೀಲೆ ಬಂದು ಪನ್ನಡ. ಗೀತೆ: ಮೋನೇನು ತೂವನ್ಲ ಪ್ರಾಣಿ. ಓಂ ಶಾಂತಿ. ನಿಗಲು ಜೋಕುಲ ಸಹ ಮನುಷ್ಯರಾದಿದ್ದರು. ಇನ್ನು ಮನುಷ್ಯರನ ಸೃಷ್ಟಿಯಾದಂಡು ಈ ಸಮಯಡು ನಿಗಲು ಬ್ರಾಹ್ಮಣ ಧರ್ಮದ ಮನುಷ್ಯರಾದುಲ್ಲಾರು. ಬಾಬಾ ಆತ್ಮಲಿಗೆ ಶಿಕ್ಷಣ ಕೊರಕರು. ಆತ್ಮಗೀತೆ ತನ್ನ ಸ್ವಧರ್ಮದ ತಿಳುವಳಿಕೆ ಉಂಡು. ಯಾನಾತ್ಮ ಈ ಶರೀರ ನಡಪವನಾಯದುಲ್ಲ. ಇಂದು ಆತ್ಮದ ರಥ ಆದುಂಡು. ಇಂಚ ಭಾವವತದಿ ರಥೊಟ್ಟು ಸವಾರಿ ಮಲ್ಪಿರು. ನಿಗಲ ಆತ್ಮಲ ಸಹ ಈ ರಥೊಟ್ಟು ಸವಾರಿ ಮಲ್ಪರು. ಕೇವಲ ಆತ್ಮ ಆತ್ಮ ಶಾಂತ ಸ್ವರೂಪ ಆದುಲ್ಲೆ ಪನ್ಪ್ರವು ಮರೆತು ಪೋತುಂಡು. ಎಂಗ್ಲೊಪ್ಪನ ಸ್ಥಾನ ಮೂಲವತನ ಆದುಂಡು. ಈ ಶರೀರ ಎಂಕ್ಲಿಗೆ ಮುಲ್ಪನೆ ತಿಕ್ಕೊಂಡು ಈ ರೀತಿಯಾದ ನಿಗಲನೊಟ್ಟಿಗೆ ನಿಗಲು ಪಾತೆರನುಡು. ಭಾವ ತೆರಿಪೋಯರು. ನಿಗಲು ಶಾಂತ ಸ್ವರೂಪ ಆತ್ಮ ಆದುಲ್ಲಾರು. ಒಂಜು ವೇಳೆ ನಿಕಲು ಶಾಂತಿಡು ಕುಲ್ಲೋಡು ಬಂದಿತ್ತಂಡ ನಿಕಲೆ ನಿಕಲು ಆತ್ಮ ಶಾಂತಿ ಧಾಮದ ನಿವಾಸಿ ಬಂದ ತಿರುವಂಡು. ಇಂದೆರಡು ಒಂತೆ ಸಮಯ ಶಾಂತಿಡು ಕುಲ್ಲೋಲಿ ಮನುಷ್ಯರು ಶಾಂತಿನ ಇಷ್ಟ ಮಲ್ಪಿರು. ಮನಸ್ಸಿಗೆ ಶಾಂತಿ ಬೋಡು ನೀನು ಆತ್ಮ ಪಂತನು ಅಂಡ ಮನುಷ್ಯರಿಗೆ ಆತ್ಮ ಆದುಲ್ಲೆ ಪಂಡು ಗೊತ್ತಿಚ್ಚು. నేను మరతిದ್ದು పోతేరు ಒಂಜಿ ಕಥೆಲ ಸಹ ಉಂಡತ್ತೆ. ರಾಣಿನ ಕೆಕ್ಕಿಲ್ಡು ಮಾಲೆ ಎತ್ತಂಡು ಅಂಡ ಮಾಲೆಗಾದಿ ಪಿದೆಗೆ ನಾಡೊಂದಿತ್ತರು. ಐದವರ ಶಾಂತಿ ನಿಗ್ಲ ಸ್ವಧರ್ಮ ಆದುಂಡು ಬಂದು ಬಾಬಾ ತೀರ್ಪೇರು. ಎಂಕ್ಲು ಶಾಂತ ಸ್ವರೂಪಿರು ಬಂದು ಇತ್ತೆ ಜೋಕುಲು ತೆರಿಯೊಂದಿರು. ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪರ ಬೈದೇರು. ಈ ಕರ್ಮೇಂದ್ರ ಇಲ್ಲದು ಭಿನ್ನ ಅನ್ನು ಬಂದಿತ್ತಂಡ ಆತ್ಮ ಶಾಂತ ಆದುಪ್ಪುಂಡು. ಆತ್ಮ ತನ್ನ ಸ್ವಧರ್ಮಡು ಏತು ಸಮಯ ಬೆವಡಾಂಡಲ ಕೊಲ್ಲೋಲಿ. ಒಂಜು ವೇಳೆ ಈ ಶರೀರದ ಮೂಲಕ ಕೆಲಸ ಮಲ್ಪರ ಇಷ್ಟ ಇಜ್ಜಂದಿತ್ತನ್ನ ಶಾಂತಿ ಇಡ್ಕೊಳ್ಳಲಿ. ಇಂದು ಸತ್ಯವೈನ ಶಾಂತಿಯಾದುಂಡು. ನಿಗಲು ನಾಡುಜರು ನಿಗಲ ಸ್ವಧರ್ಮನ ಶಾಂತಿಯಾದುಂಡು. ಇತ್ತೆ ನಿಗಲು ಪಾತ್ರನ ಅಭಿನಯ ಮತ್ತೊಂದುಲ್ಲಾರು. ಬಾಬನ ಮೂಲಕ 84 ಜನ್ಮದ ಪಾತ್ರನ ಅಭಿನಯ ಮಾಡ್ತ ಪನ್ಪುಣವು ತೆರೆಯುವುದು. ಈ 84 ಜನ್ಮದ ಚಕ್ರದ ಬಗ್ಗೆ ಏರಿಗಳು ಗೊತ್ತಿಚ್ಚಿ ನಿಗಲು ಜೋಕುಲು ಮಾತ್ರನೇ ತೆರೆದರು. ಸುರುಕು ಸೂರ್ಯವಂಶಿ ರಾಜ ಅತನ ಪ್ರಜೆಗಳಾದತ್ತ 5 ಒಕ್ಕ ಚಂದ್ರವಂಶಿ ವೈಶವಂಶಿ ಇದ್ದು ಶೂದ್ರವಂಶಿ ಈತ ಸೂರ್ಯವಂಶಿ ಅವಡಾಪು. ನಿಕಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರೆಯೊಂದದು. ನಿಕಲು ಎತ್ತೊಂಜಿ ಭಾಗ್ಯಶಾಲಿ ಆದುಲ್ಲರು. ಬಾಬಂತು ಯಥಾರ್ಥವಾದ ಪುನಃ ಪಾತ್ರವನ್ನು ತಿಳಿಪೋಯರು. ಇಂದು ಸದ್ಗತಿದ ಮಾರ್ಗ ಆದ ಸರ್ವನ ಸದ್ಗತಿದತೆ ಒರಿಯಾದಲ್ಲಿರು ಬಂದು ತೆರಿಪೋಡು. ಇತ್ತೆ ತೆರಿದ ಬಾಬಾರ್ಥದ ಎಂಕ್ಲಿಗೆ 21 ಜನ್ಮದ ಸದ್ಗತಿನ ಪ್ರಾಪ್ತಿ ಮಲ್ಕೊಂಡಲ್ಲಿರು. ಪಿದೆಯದ ಮನುಷ್ಯರಿಗೆ ಪಾತ್ರಗಳು ತೆರೆದಿಸಿ ನಿಕಲು ಬ್ರಹ್ಮಕುಮಾರ ಕುಮಾರಿಯರೇ ತೆರೆದರು. ನಿಕಲು ಬೀಕೆಲು ಎಂಚಿನ ತೆರೆದರು ಬಂದು ಕೆಲವರು ಪನ್ಪೇರು ಕೇನುವರು. ಮಕ್ಕಳು ಬ್ರಾಹ್ಮಣಿಯರು ಹತ್ತು ಬಂದು ಪರೀಕ್ಷೆ ಅಂತೂ ಆವಡತ್ತೆ. ಒಂಜು ವೇಳೆ ಬ್ರಹ್ಮನ ಜೋಕ್ಲಾದುಲ್ಲಾರು 5 ಸೃಷ್ಟಿ ಚಕ್ರವನ್ನು ಅವಶ್ಯವಾಗಿ ತೆರೆಯುಂದರು. ಬಾಬಾ ರಚಯಿತನು ತೆರೆಯುಂದೇರು. ಋಷಿ ಮುನಿಕುಲು ಇಂಚಿನಕುಲು ರಚನೆ ಬೊಕ್ಕ ರಚಯಿತನು ತೆರೆಯೊಂದಿಜ್ಜನು. 5 ನಾಸ್ತಿಕರು ನಿಕುಲ ನಾಸ್ತಿಕಾದುಲ್ಲರು. ರಚಯಿತ ಬಾಬಾ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರೆದಿಜ್ಜನು. ಶಾಲೆಡು ಸುರುಕು ಇಂಚಿನಲ್ಲ ತೆರೆದಿಜ್ಜಿದಕಲೇ ಬರ್ಪೆರು. 5 ಬೊಕ್ಕ ಶಾಲೆಡಿದು ಮಾತೆಲ್ಲ ಓದ್ದ ಪನ್ಪೆರು. ಇತ್ತನಿಕಲು ಈಶ್ವರ್ಯ ವಿದ್ಯೆನು ಓದೊಂದುಲ್ಲರು. ಪರಂಪಿತ ಪರಮಾತ್ಮ ನಿಕಲಿಗೆ ಓದೊಂದುಲ್ಲೇರು. ಇನ್ನು ಸದಾ ಬುದ್ಧಿ ಇರುಪೋಡು. ರಚಯಿತ ಅಂತೂ ಒರಿಸುವ ಬಾಬಾದುಲ್ಲೇರು. ರುದ್ರನೇ ಜ್ಞಾನ ಯಜ್ಞನು ರಚನೆ ಮಲ್ತೆ ಬಂದ ಶಾಸ್ತ್ರಡುಂಡು. ಇತ್ತೆ ರುದ್ರ ಬೊಕ್ಕ ಶಿವ ಪರಮಾತ್ಮಡ ವಾ ಅಂತರಳ ಇಜ್ಜಿ ರುದ್ರಜ್ಞಾನ ಯಜ್ಞರದು ವಿನಾಶದ ಜ್ವಾಲೆ ಪ್ರಕಟಾಂಡು ಬಂದಲ ಸಹ ಉಂಡು.
ಕೇವಲ ರುದ್ರ ಶಿವನ ಜ್ಞಾನೋಡು ಆತನ ಸ್ಥಾನೋಡು ಕೃಷ್ಣನ ಪುದರ್ನು ಪಾಡ್ತಿರು. ಉಪ್ಪು ನಾವು ಅವೇ ಗೀತೆ ಈ ಜ್ಞಾನ ಯಜ್ಞದ್ದು ವಿನಾಶದ ಜ್ವಲ ಪ್ರಚಲಿತ ಅನ್ಪಂದು ಬಂದ್ಬಿರು. ಐದವರ ಸ್ವರಾಜ್ಯೋಗದ ಈ ಜ್ಞಾನ ಯಜ್ಞವಾದಂಡು ಇನ್ನೇಟು ಪರತು ಪ್ರಪಂಚ ಸಹಾಯರಂಡು ಯಜ್ಞಡು ಮಾತೆಲ್ಲ ಆಹುತಿ ಮಲ್ಪಿರು ಪಂಡ ಸ್ವಾಹ ಮಲ್ಪು ಹಾಕೊಂಡು ಮಾತೆಲ್ಲ ಸ್ವಾಹ ಮಲ್ಪಿರು. ಐದವರ ಈ ರುದ್ರ ಯಜ್ಞ ಆತನ ರುದ್ರ ಜ್ಞಾನ ಯಜ್ಞಡು ಪರತು ಪ್ರಪಂಚ ಸ್ವಾಹ ಹಾಕೊಂಡು ನಿಗ್ಲಿತ ರಾಜಯೋಗವನ್ನು ಕಲ್ತೊಂದುಲ್ಲರು. ಈ ಪತಿತ ಪ್ರಪಂಚಡು ಕೂಡ ಬರಪುಜರು. ಈ ಪ್ರಪಂಚ ಕೂಡ ವಿನಾಶ ಹಾಕೊಂಡು ಪ್ರಾಕೃತಿಕ ವಿಕೋಪಲ ಹಾಕೊಂಡು ಪನ್ಪುಣವು ನಿಕಲು ತೆರೆಯುಂದರು. ಇದು ಮಾತಲ ಜ್ಞಾನ ನಿಕಲ ಬುದ್ಧಿಡು ಕುಲ್ಲೋಡು ಎರಡ ಮಾತೆತ್ತಲ ಜ್ಞಾನ ಉಂಡು ಬಂದ ಬಾಬಾ ತೀರ್ಪೇರು. ಬಾಬಾ ಸತ್ಯ ಚೈತನ್ಯ ಅಂಚನೆ ಜ್ಞಾನ ಸಾಗರಾದವರು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯವನ್ನು ತೆರೆಯೊಂದೇರು. ಎಂಕುಲು ರಚಯಿತ ಬೊಕ್ಕ ರಚನೆಯನ್ನು ತೆರೆಯೊಂದಿಜ ಬಂದ ಋಷಿಮುನಿ ಕುಲ್ಲ ಬಂದರು. ನಿಕ್ಲಿಗೆ ಎಂಚಿನ ತಿಕ್ಕದಿಂದ ಬಂದು ಇರಾಂಡಲ್ ನಿಕ್ಲಿನ ಕೇಂದ್ರಡ ವಾ ಮಲ್ಲ ಮಲ್ಲ ಋಷಿಮುನಿಕುಲು ರಚನೆದ ಆದಿ ಮಧ್ಯ ಅಂತ್ಯವನ್ನು ತೆರೆದಿಜೇವ ಐನೆಂಕುಲು ತೆರೆಯುವಂತ ಪಂದು ಪನ್ಲೆ ರಚಯಿತ ಬಾಬನ ಹೊರತು ರಚನೆದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ತೆರಿಪೈರ ಸಾಧ್ಯ ಹೆಚ್ಚಿ ರಚಯಿತನೇ ತೆರಿಪೌಡು. ದೊಡ್ಡದ ಕೆಲೆಂಚಿಡು ಒಂಜಿ ಮಲ್ಲ ರಾಣಿ ಕೆಲೆಂಚು ಉಪ್ಪುಂಡು. ರಾಣಿ ಕೆಲೆಂಜದ ಜೊತೆ ಮಾತ ದೊಡ್ಡದ ಕೆಲೆಂಜುಲು ಪಿರೋಡು ಹೋಗುನು. ರಾಣಿ ಬಂಡ ಅಪ್ಪನ ಜೊತೆ ಐಕೆ ಏತೊಂಜಿ ಸಂಬಂಧ ಉಪ್ಪುನು. ಬೇಹದ್ದದ ಬಾಬಲ ಬರ್ಪೇರು ಐದವರ ಜೋಕ್ಲಿನ ಜೊತೆ ಟೇಲೆ ತಂದು ಪೋಪೇರು. ಎನ್ನ ಆತ್ಮಲೇನು ಶಾಂತಿಧಾಮಗಳು ತಂದು ಬಾಬಾ ಒಯ್ತೀರು ಬಂದು ತೆರಿತೀರು. ಐದು ಬೊಕ್ಕ ಸತ್ಯಗೊಟ್ಟು ಎಂಕಲ ಪಾತ್ರ ಸುರುವಾಪುಂಡು. ಆ ಪಾತ್ರನು ಮಲ್ಪೆರಣಿಕುಲು ದೇವಿ ದೇವತ ಪದವಿನ ಪಡೆಯುವುದಿಲ್ಲರು. ಮುಲ್ಪನಿಕುಲು ದೇವಿ ದೇವತಾ ಪದವಿನ ಪಡೆಯರೆ ಬರ್ಪರು. ಮುಲ್ಪನಿಕುಲು ಬರ್ಪುನನೆ ಮನುಷ್ಯರದ್ದು ದೇವತಾ ಪದವಿನ ಪಡೆಯರೆ. ಮಾತ ಗುಣಕುಲೇನು ಮುಲ್ಪನೆ ನಿಕುಲು ಧಾರಣೆ ಮಲ್ಪಡಾಪುಂಡು. ಲಕ್ಷ್ಮೀನಾರಾಯಣರನ್ನ ಸಮಾನ ಅವಡಾಪುಂಡು. ಬೇರೆನೆ ದಿವ್ಯ ದೃಷ್ಟಿದ ಹೊರತು ಏರ್ಲತ್ತಿಯರೆ ಸಾಧ್ಯಜ್ಜಿ. ಎಂಕುಲು ಸೂರ್ಯವಂಶಿ ದೇವತೆ ಆದುಲ್ಲ. ಸ್ವರ್ಗದ ರಾಜಧಾನಿ ನಿಕ್ಲಿಗೆ ಎಂಚ ಸ್ಥಾಪನೆ ಆವೊಂದುಂಡು ಪಂದು ನಿಕುಲ್ನ ಬುದ್ಧಿಡುಂಡು. ಸತ್ಯಗೊಟ್ಟು ದೇವತೆಲ ರಾಜ್ಯ ಇತ್ತಂಡು ಅಂಡ ದೇವತೆಲ ರಾಜ್ಯಡು ರಕ್ಕಸರು ಇಂಚಿನೇನು ತೋಜಿಪವೇರು. ಇಂದು ಏರೆಗಳ ಗೊತ್ತುಜ್ಜಿ ಭಾರತ ಏತೊಂಜಿ ಪವಿತ್ರ ಆದಿತ್ತನು. ಮಹಿಮೇನು ಪಂಪೇರು ಸರ್ವಗುಣ ಸಂಪನ್ನ ಅರ್ನ ಎದುರು ತರೈನ್ಲ ಬಗ್ಗವೇರು ಮಂದಿರಲ ಮಸ್ತ್ ಮಲ್ತದಂಡು. ಆಂಡ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಏಪ ಬೊಕ್ಕ ಎಂಚ ಸ್ಥಾಪನೆ ಅಂಡು ಬಂದು ಎರೆಗ್ಲ ತೆರೆದಿಜಿ ಭಾರತ ಏತೊಂಜಿ ಉನ್ನತವಾದಿತ್ತನು ಎಂಚ ಕನಿಷ್ಠ ಮಟ್ಟಗೂ ಬತ್ತನು ಪನ್ಪುನವು ಸಹ ಏರೆಗ್ಲ ತೆರೆದಿಜಿ. ಇಂದು ಪೂರ್ವ ನಿಶ್ಚಿತ ಮಲ್ತದನು ಪಂದು ಪನ್ಪೇರು ಏರ್ನ ಲೀಲೆ ಅದನ್ನು ಪನ್ಪುನಲ ಸಹ ತೆರೆದಿಜಿ. ಡ್ರಾಮದ ಲೀಲೆ ಪಂದು ತೆರೆದು ಬರ್ಕೊಂಡು ಡ್ರಾಮದ ರಚಯಿತ ಕ್ರಿಯೇಟರ್ ಡೈರೆಕ್ಟರ್ ಏರಾದುಲ್ಲೇರು. ಕೇವಲ ಈಶ್ವರನದೇ ಲೀಲೆ ಪಂದು ಪಣದು ಬಿಡ್ಪೇರು. ಡ್ರಾಮ ಪಂದು ಪನ್ಪನದವರ ಡ್ರಾಮದ ಆದಿ ಮಧ್ಯ ಅಂತ್ಯನು ತೆರೆಯುನುಲಿ. ಕೇವಲ ಪುಸ್ತಕನು ಓದು ನೇಡ್ದವರ ಡ್ರಾಮನು ತೆರೆಯರೆ ಸಾಧ್ಯ ಇಜ್ಜಿ. ಓಡೆ ಮುಟ್ಟಗ ಡ್ರಾಮನು ತೂಪುಜರು ಅಡೆ ಮುಟ್ಟಗ ಅರ್ಥ ಆದುಪ್ಪುಜಿ. ಪತ್ರಿಕೆಡು ಕೃಷ್ಣನ ಚರಿತ್ರದ ಬಗ್ಗೆ ಒಂಜಿ ಡ್ರಾಮ ಅಂತನು ಐನು ಓದುದೆ ಅಂಡ ತೂ ಅಂದೆತ್ತಂಡ ಅರ್ಥ ಇರ ಸಾಧ್ಯನೆ. ತೂನಗನೆ ಡ್ರಾಮ ಮಾತಲ ಅರ್ಥ ಆಗುನು. ನಿಗಲು ಜೋಕುಲ ಸಹ ಡ್ರಾಮನು ಇತ್ತೆ ತಿಳಿಯುಂದರು. ಮನುಷ್ಯರು ಪ್ರಪಂಚದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಅಂಡು ಪಂದು ಪನ್ಪೇರು ಅಂಡ ಎಂಚ ತಿರುಗುಂಡು ಪನ್ಪುನವು ಏರೆಗ್ಲ ಗೊತ್ತಿಜ್ಜಿ. ಪುದರ್ಲ ಸಹ ಸತ್ಯಯುಗ ತ್ರೇತ ದ್ವಾಪರ ಕಲಿಯುಗ ಐದು ಬೊಕ್ಕ ಸಂಗಮೇಗ ಪಂದು ಪಡ್ತನು. ಅಂಡ ಭಗವಂತ ಯುಗ ಯುಗೊಟ್ಟು ಬರ್ಪೇರು ಪಂದು ಮನುಷ್ಯರು ತಿಳಿಯುಂದರು. ಸತ್ಯಯುಗ ತ್ರೇತಯುಗೊಟ್ಲ ಸಹ ಸಂಗಮ ಉಪ್ಪುಂಡು. ಅಂಡ ಸಂಗಮದ ಮಹತ್ವದಾಲ ಇಚ್ಚಿ ಅಲ್ಪ ಎಂಚಿನ ಆಪುನ್ಲ ಇಚ್ಚಿ. ಈ ಪಾತೆರನ್ನು ನಿಕ್ಲು ತೆರೆಯುಂದರು. ಸತ್ಯಯೋಗಿ ಸೂರ್ಯವಂಶಿಲು ಐದು ಬೊಕ್ಕ ಚಂದ್ರವಂಶರಿಗೆ ರಾಜ್ಯವನ್ನು ಹೆಂಚಕುರಿಯರು. ಚಂದ್ರವಂಶಿಲು ಸೂರ್ಯವಂಶಿಲ್ನ ಮಿತ್ತು ಗೆಂದಿಯರು ಪಂದರ್ತು. ಮುಲ್ಪ ಸೂರ್ಯವಂಶಿ ರಾಜರಾಣಿಯರು ಚಂದ್ರವಂಶಿ ರಾಜಗ ತಿಲಕೊಣದಿದ್ದು ಸಿಂಹಾಸನ ಮಿತ್ತುಕೊಳ್ಳವರು. ರಾಜ ರಾಮ ರಾಣಿ ಸೀತೆ ಪನ್ಪುನ ಬಿರುದು ತಿಕ್ಕೊಂಡು ನೇನೇರು ಕೊರಿಯರು ಸೂರ್ಯವಂಶರು. ನಿಗಲು ರಾಜ್ಯಭಾರ ಮಲ್ಪುಲೆ ಬಂದು ವರ್ಗಾವಣೆ ಮಲ್ತಿರು ಪಂದು ಪನ್ಪೇರು. ಈ ದೃಶ್ಯನು ನಿಕಲು ಸಾಕ್ಷಾತ್ಕೃತ ತೂಗ್ತಾರೆ. ಉರಿಲೆಕನೆ ಓವಿ ಲಡೆ ಇಂಚಿನ ಆಪುಜಿ ಎಂಚ ಏರೆಗೆ ರಾಜ್ಯ ಭಾಗ್ಯನು ಕೊರ್ಪೆರೋ ಅಂಚನೆ ಕೊರ್ಪೇರು. ಅಕ್ಲನ ಕಾರಣ ದೆಕ್ಕದು
ಅಕಲಿಗೆ ರಾಜ್ಯ ತಿಲಪನ್ ಕೊರ್ಪೇರು. ಅಲ್ಪ ಹೂವೆ ಗುರು ಗೋಸೈಲು ಪೂಜೆರು. ಇತ್ತೆ ಎಂಕ್ಲು ದೈವಿ ಸ್ವಭಾವದ ಕ್ಲಾದುಲ್ಲ ಪಂದ ನಿಕ್ಲು ಜೋಕ್ಲ ಬುದ್ಧಿಡುಂಡು. ಸೂರ್ಯವಂಶಿ ಚಂದ್ರವಂಶಿ ರಾಜಧಾನಿ ಏತು ಸುಖಿಯಾದುಪ್ಪು. ಬಾಬಾ ಎಂಕ್ಲೇನು ದುಕ್ಕೊಡ್ದು ದೂರ ದೆತ್ತದು ಅತನ ದುಕ್ಕೊಡ್ದು ಪಿದೈ ದೆತ್ತದು ಸುಕೊಟ್ಟು ಲೆತ್ತೊಂದು ಪೋಪೇರು. ಬೇತೆಯರ್ಲ ಸುಖಿಯಾದ ಮಲ್ಪೆರ ಸಾಧ್ಯ ಇಜ್ಜಿ ಸಾಧುಲ ಸಹ ಶಾಂತಿಧಾಮವು ಬಾರಿ ಇಷ್ಟ ಮಲ್ಪದು. ಯಾನಿ ಸಾಧುನು ಸಹ ಉದ್ಧಾರ ಮಲ್ತದ ಶಾಂತಿಧಾಮಗಳು ಎತ್ತೊಂದು ಪೋಪೆ ಬಂದು ಬಾಬಾ ತೀರ್ಪೇರು. ಸನ್ಯಾಸಿಲು ದ್ವಾಪರ ಗೊಟ್ಟೆ ಬರ್ಪೇರು. ಸ್ವರ್ಗೋಡು ದೇವತೆಲೆ ಉಪ್ಪೇರು. ನಿರಾಕಾರ ಪ್ರಪಂಚೋಡು ಭಿನ್ನ ಭಿನ್ನ ವಿಭಾಗಗಳು ಉಪ್ಪುನು. ಸೂರ್ಯವಂಶೀಯರನೇ ಬೇತೆ, ಚಂದ್ರವಂಶೀಯರನೇ ಬೇತೆ. 5 ಬಕ್ಕ ಇಸ್ಲಾಮಿ, ಬೌದ್ಧಿ, ಸನ್ಯಾಸಿ ಇಂಚಿನ ಏರು ಮಾತೆಲ್ಲ ಬರ್ಪೇರು. ಅಕ್ಲ ಮಾತೆರ್ನಲ್ಲ ಭಿನ್ನ ಭಿನ್ನವೈನ ವಿಭಾಗಗಳು ಮಲ್ತದುಂಡು. ಎಂಗಳು ರಾಜ್ಯ ಮಲ್ತೊಂದುಪ್ಪನಾಗ ಬೇತೆ ಏರ್ಲ ಇಜ್ಜಂದು ಮೂಲಭೂತ ನೋಡಿ ಈ ರೀತಿ ಮಾಲೆ ನಂಬರ್ 1 ಮಲ್ತದುಂಡು. ಆದಿ ಸನಾತನ ದೇವಿ ದೇವತ ಧರ್ಮದಕ್ಲು ನಾವು ಸುರೂತ ವಂಶಾತುಂಡು. 5 ಬಕ್ಕ ಬೇತೆ ವಂಶಲು ಬರ್ಪುಂಡು. ಇನ್ನು ಮಾತ ವಂಶದ್ದುಲ ಮಸ್ತ್ ಮಲ್ಲ ವಂಶಾತುಂಡು. ಬೊಕ್ಕ ಬೇತೆ ಧರ್ಮದ ಸ್ಥಾಪಕರು ಬರ್ಪೇರು. ಅಕಲು ಮಾತೆರ್ಲ ಇಂದಿರ್ದೆ ಬರ್ಪೇರು. ನಿಕ್ಲು ಬನ್ಪರು ಇಸ್ಲಾಮಿಲು ರಡ್ಡನೇ ವಂಶ. 5 ಬಕ್ಕ ಮೂಜಿನ ತಕ್ಲು ಬೌದ್ಧಿಯರ್ನ ವಂಶ ಆದುಂಡು. ಎಂಕುಲು ಸುರುತಕ್ಲಾದುಲ್ಲ ಬಾಕಿ ನನ್ನ ಮಾತೆರ್ಲ ಇಲ್ಲಿಲ್ಲಿ ವಂಶದಕ್ಕಲು ಲಕ್ಷಗಟ್ಟಲೆ ಪೇರು. ಮುಲ್ಪಂತು ಮುಖ್ಯವಾದ 4 ವಂಶಲುಂಡು. ಸುರುಸುರುಕು ಎಂಕುಲು ಬರ್ಪ 5 ಬಕ್ಕ ಇಸ್ಲಾಮಿ, ಬೌದ್ಧಿ, ಕ್ರಿಶ್ಚಿಯನ್ ಇರುವ ಪೇರು. ಈತ ಎಂಕುಲು ತೀರ್ಥಗೆ ಬತ್ತು ಬಿಡ್ತಾ ಈ ಎಂಕುಲು 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ಪಡಾಕೊಂಡು ಈತ ಏರು ಅಂತ್ಯಡುಲ್ಲೇರೋ ಅಕುಲೆ ಸುರೂಟ್ ಬರ್ಪೇರು. ದೇವತೆಲು ಪತಿತ ದುಪ್ಪನ ಕಾರಣ ಅಕ್ಲೇನು ದೇವಿ ದೇವತೆಲು ಬಂದಲೆ ತೊಂದುಚೇರು. ದೇವತೆలను ಪೂಜೆ ಮಲ್ಪಿ ರೈತವರ ಅಕಲ ವಂಶದಕಲೆ ಅದುಲ್ಲೇರು ಬಂದೆಂದಿರ್ದು ಸಿದ್ದಾಪನು. ಸಿಖ್ ಧರ್ಮದಕಲು ಗುರುನಾನಕನು ಉತ್ತನೀರು. ಅಕಲ ವಂಶದಕಲೆ ಅದುಲ್ಲೇರು. ಸತ್ಯಗೊಟ್ಟು ಸುರೂತ ನಂಬರ್ ಎಂಕಲ ವಂಶ ಆದುಪ್ಪುಂಡು. 5ಲ ಶ್ರೇಷ್ಠವೈನ ವಂಶ ಬಕೌಲ ಪೂಜೆ. ಎಂಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ವಂಶದಕಲಾದುಲ್ಲ ಎಂಕುಲು ಮಾತೆರ್ದಲ ಹೆಚ್ಚ ಸುಖನು ಭೋಗಿಸವ. 5 ಬಕ್ಕ ಎಂಕುಲೆ ಕಂಗಾಲಾಪ. ಮಾತೆರ್ದಲ ಹೆಚ್ಚ ಸುಖ ದುಃಖ ಮುಲ್ಪನೆ ಉಂಡು. ಸಾಲುನು ಹೆಚ್ಚ ಮುಲ್ಪನೆ ಪಡೆಪೇರು. ಏತು ಸಾಹುಕಾರಾದೀತ ಇದೇತೊಂಜಿ ಬಡವರಾದುಲ್ಲೇರು. ಮಾತೆಲ್ಲ ಕಲಿ ಒಂದು ಕುಲ್ದ. ಇನ್ನೊಂದು ದುಃಖ ಧಾಮ ಆದುಂಡು. ಇತ್ತೆ ಬಾಬಾ ಕೂಡ ಎಂಕ್ಲೇನು ಸುಖ ಧಾಮಡು ಮಾಲಿಕಾದ ಮಲ್ಪೇರು. ಬಾಕಿ ಮಾತೆರ್ಲ ಶಾಂತಿಧಾಮಗು ಬಿದರ್ದು ಹೋಗ್ಯರು. ಅರ್ಧ ಕಲ್ಪನಿಕಲು ಸುಖನು ಅನುಭವಿಸ್ತಾರು. ಬಾಕಿ ಮಾತೆರ್ಲ ಶಾಂತಿ ದುಪ್ಪೇರು. ಎಂಕುಲು ಮುಕ್ತಿಗೂ ಬೋಡು ಬಂದು ಮಾತೆರ್ಲ ಇಷ್ಟ ಮಲ್ಪೇರು. ಸುಖ ಕಾಗವಿಷ್ಟ ಸಮಾನ ಬಂದ ತೆರಿವೇರು. ಅಕ್ಲಿಗೆ ಸುಖ ಧಾಮದ ಅನುಭವನೇ ಇಜ್ಜಿ ನಿಖಲಿಗೆ ಅನುಭವ ಉಂಡು. ಮಹಿಮೆಲ್ಲ ಮಲ್ಪೇರು ಅಂಡ ಪತಿತಾದು ಪುನಃ ಕಾರಣ ಮರೆತು ಗೊತ್ತಿರು. ಬಾಬಾ ನೆನಪು ಕನಪವಿರು. ಹೇ ಭಾರತ ವಸಲೆ ನಿಖಲು ದೇವಿ ದೇವತ ಧರ್ಮದ ಕ್ಲಾದುಲ್ಲಾರು. ದ್ವಾಪರೊಡ್ದು ಪುದರ್ ಬದಲಾಂಡು ದೇವತ ಧರ್ಮದಕ್ಲೆ ಪತಿತಾದುಲ್ಲೇರು. ಪತಿತ ಪಾವನ ಬಲೆ ಪಂದು ಗಾಯನಲ ಮಲ್ಪೇರು. ನಿಕ್ಲು ಏತು ಜನ್ಮಲು ಪಾವನ ಪ್ರಪಂಚೋಡು ಏತು ಜನ್ಮಲು ಪತಿತ ಪ್ರಪಂಚೋಡು ಇತ್ತರ ಬಂದು ಬಾಬಾ ತೀರ್ಪರು. ಇದ ಕೂಡ ಪಾವನ ಪ್ರಪಂಚಗೂ ಪೋಡಾಕೊಂಡು ಇಂದು ಪಾಠಶಾಲೆಲಾದುಂಡು. ಯಜ್ಞಗೂ ಯಜ್ಞಲಾದುಂಡು. ಇಡೀ ಭರತ ಪ್ರಪಂಚ ಇನ್ನಿಟ್ಟು ಸಮಾಪ್ತಿಯಾದುಂಡು. ಹೋಲಿಕಾವನ್ನು ಪೊತ್ತವಿರು. ಈ ಮಾತ ಪರ್ಬೋಲು ಇತ್ತೆದಾದುಂಡು. ಆತ್ಮ ಪಿದರದು ಪೋಪುಂಡು. ಶರೀರ ಸಮಾಪ್ತಿಯಾಗುಂಡು. ಈ ಜ್ಞಾನವನ್ನು ಹೂವಿ ಸನ್ಯಾಸಿಲು ಕೊರ ಸಾಧ್ಯ ಇಜ್ಜಿ ಗೀತೆಡು ಒಂತೆ ಉಂಡು. ಅಂಡ ಹಿಟ್ಟಿಡು ಉಪ್ಪು ಸೇರ್ಲೆಕ್ಕನ ಜ್ಞಾನ ಪ್ರಾಯಲೋಪಾದ ಬಿಡುಪುನು. ಯಜ್ಞನು ರಚನೆ ಮಲ್ತದೆ. ಇಂದಿಟ್ಟು ತನು ಮನ ಧನ ಮಾತೆನ ಸ್ವಾಹ ಮಲ್ಪರು. ನಿಕ್ಲು ಬದುಕುದಿತ್ತಿನಲ್ಲ ಸೈತಿ ಲೆಕ್ಕ ಉಪ್ಪರು ಬಂದು ಶಿವಬಾಬಾ ತೀರಿಪೇರು. ಈ ಜ್ಞಾನ ನಿಕ್ಲಿಗೆ ಇತ್ತೆ ತಿಕ್ಕೊಂದುಂಡು. ಎಂದೇ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರತಿ ಉಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರವಂಜೆ ಸುಖ ಧಾಮಗು ಪೈರಣಿಕಲ ಸ್ವಭಾವನು ದೈವಿ ಸ್ವಭಾವದ ಮಂತ್ರ ನಡಾಪುಂಡು. ಡ್ರಾಮದ ಆದಿ ಮಧ್ಯ ಅಂತ್ಯದ ರಹಸ್ಯವನ್ನು ಬುದ್ಧಿ ಹೃದಿ ಒಂದು ಅರ್ಷಿತಾದ ಪೋಡು. ಮಾತೆರಗಳ ಇಂದು ಈ ರಹಸ್ಯ ತೀರಿಪೋಡು. ರಡ್ ಸ್ವ ರಾಜ್ಯೋಡು ಪೈರ ಬೇಹದ್ದದ ಯಜ್ಞೋಡು ಬದುಕುದು ಲೆಕ್ಕನೆ ಸೈತದು ತಮ್ಮ ತನು ಮನ ಧನವನ್ನು ಸಹ ಮಲ್ಪೋಡಾಪನು. ಮಾತೆಲ್ಲ ಹೊಸ ಪ್ರಪಂಚಕ್ಕಾದ ವರ್ಗಾವಣೆ ಮಲ್ಪೋಡು. ವರದಾನ ತಮ್ಮ ಮಸ್ತಕದ ಮೂಲಕ ಮೂಜೆನೆ ಕನ್ನದ ಸಾಕ್ಷಾತ್ಕಾರ ಮಲ್ಪವನಂಚಿನ ಸತ್ಯಯೋಗಿ ಭವ. ನಾನು ಪಾರ್ತೋಡು ಯೋಗಿನ ಮಸ್ತಕೊಡು ಮೂಜೆನೆ ಕಣ್ಣನ್ನು ತೋಚಿಪೋಯಿರು.
ನಿಖಲು ಸತ್ಯಯೋಗಿ ಜೋಕುಲ ಸಹ ತಮ್ಮ ಮಸ್ತಕದ ಮೂಲಕ ಮೂಚಿನ ಕನ್ನದ ಸಾಕ್ಷಾತ್ಕಾರ ಮಲ್ಪೆರಗಾದ ಸದಾ ಒರಿಬಾಬನ ಸಂಗೊಡುಪ್ಪರು. ಒರಿಬಾಬಾ ನನಂಜಿ ಯಾನ್ ಮೂಜಿನಕಲು ಏರ್ಲೈಚಿ ಇಂಚಿನ ಸ್ಥಿತಿ ಏಪ ಆದು ಬಿಡ್ಕೊಂಡು ಅಪಗ ಮೂಜಿನ ಕನ್ನದ ಸಾಕ್ಷಾತ್ಕಾರ ಒಂಜು ವೇಳೆ ಬುದ್ಧಿಡು ಮೂಜಿನದವು ಬತ್ತನ ಬಂದಿತ್ತನ ಮೂಜಿನ ಕಣ್ಣು ಬಂದಾದ ಬಿಡ್ಕೊಂಡು ಐನದವ ರಸದ ಮೂಜಿನ ಕಣ್ಣು ದೇತು ದುಪ್ಪಾಡು ಇದಕ್ಕಾದ ನೆನಪು ದೇವನ್ಲೆ ಮೂಜಿನ ತಕಲು ಏರ್ಲ ಊಲ ಎಜ್ಜಿ ಸ್ಲೋಗನ್ ಪ್ರಶ್ನೆ ಚಿತ್ತಿರಾಪನವು ಪಂಡ ಬೇಜರಾಪನವು ಬೊಕ್ಕ ಬೇಜರ ಮಲ್ಪನವು. ಅವ್ಯಕ್ತ ಸೂಚನೆಲು ಸದಾ ಹರ್ಷಿತಾದೊಪ್ಪೆರೆ ತಮ್ಮ ಸ್ವಭಾವನು ಸರಳ ಮಲ್ತೊಂಡ್ಲೆ ಸಹನಶೀಲಾಲೆ ಏರಿ ಎಂಚಿನ ಕರ್ಮ ಮಲ್ಪಿರು ಅಂಚೆನೆ ಅಕ್ಲ ಪುದರ್ಲ ಸಹ ಬೋರುಂಡು. ಕರ್ಮ ಒಂಜು ವೇಳೆ ಶ್ರೇಷ್ಠವಾದಿತ್ತನ ಶ್ರೇಷ್ಠ ಮನಿ ಪುದರ್ ಬೂರುಂಡು. ಶ್ರೇಷ್ಠ ಮನೆಯರೆ ಮನಸ್ಸು ವಾಣಿ ಕರ್ಮೋಡು ಸರಳತೆ ಬೊಕ್ಕ ಸಹನಶೀಲತೆ ಈ ರಡ್ಡು ಗುಣಕ್ಕೂ ಅವಶ್ಯವಾದುಂಡು. ಒಂಜು ವೇಳೆ ಸರಳತೆ ಉಂಡು ಸಹನಶೀಲತೆ ಇಜ್ಜಿ ಬಂದಿತ್ತನಲ್ಲ ಶ್ರೇಷ್ಠರತ್ತು ಇದಕ್ಕಾದು ಸರಳತೆ ಬೊಕ್ಕ ಸಹನಶೀಲತೆ ರಡ್ಡು ಜೊತೆ ಬೋಡು. ಓಂ ಶಾಂತಿ.